ಮಾತೆರೆಗ್ಲ ಯೇಸುದೇವರನ ಪುತ್ರಡು ಉಡಲದಂಚಿನ ಸೊಮ್ಮೇಲು ಮತಾಯ ಬರೆತ ಸುವಾರ್ತೆ 13ನೇ ಸಂಧಿ ವಾಕ್ಯಲು 54-57 ಐಡ್ದು ಬೊಕ್ಕ ಆರು ತನ್ನ ಊರಿಗೆ ಬತ್ತದು ಅಲ್ಪ ಉಪ್ಪುನ ಸಭಾ ಮಂದಿರೋಡು ಜನಕುಲೆಗ್ ಬೋಧನೆ ಮಲ್ತೊಂದಿತ್ತೆ. ಅಕ್ಕಲು ಕೇಣಿದು ಆಶ್ಚರ್ಯ ಆದ ಇಂಬ್ಯಾಗ ಈ ಬುದ್ಧಿಲ ಈ ಮಲ್ಲ ಕಾರ್ಯವನ್ನೆಲ್ಲ ಮಲ್ಪರೆ ಉಳ್ದುಡ್ದು ಬುದ್ಧಿ ಬತ್ತಿನಪು ಇಂಬೆ ಆ ಮರತ ಬೇಲೆದಾಯನ ಮಗೆ ಅತ್ತ ಇಮ್ಮೆನ ಅಪ್ಪೆ ಮರಿಯ ಅತ್ತ ಯಾಕೋಬ್ ಯೋಸೆಫ್ ಸಿಮೋನೆ ಯೂದೆ ಇಮ್ಮೆನ ಮೆಗ್ಗ್ಯಾಡ್ಲು ಅತ್ತ ಇಮ್ಮೆನ ಮೆಗ್ದಿ ಆಡ್ಲ ಮಾತ ನಮಗೊಟ್ಟುಗು ಉಲ್ಲೆರತ್ತ ಅಂಚಾಂಡ ಇಂಚಿನ ಬುದ್ಧಿ ಇಂಬ್ಯಾಗು ಒಳ್ತುಡ್ದು ಬತ್ತಿನಪ್ಪು ಪಂದು ಪಾತೆರೊಂದು ಆಯನ ಸಂಗತಿಡು ಬೇಜಾರ ಆಯರು ಆಂಡ ಏಸು ಅಕ್ಲೆಡ ಪ್ರವಾದಿಗೆ ಮಾತ ಕಡೆಟ್ಲ ಮರ್ಯಾದೆ ಉಂಡು ಆಂಡ ಸ್ವಂತ ಊರುಡ್ಲ ಸ್ವಂತ ಇಲ್ಲಡ್ಲ ಮರ್ಯಾದೆ ಇಜ್ಜಿ ಪಂಡೆ ಅಕ್ಲೆನ ಅಪ್ಪ ನಂಬಿಗಾಡ್ದು ಆರು ಅಲ್ಪ ಮಸ್ತು ಕಾರ್ನಿಕುಲೆನು ಪಂಡ ಅದ್ಭುತಲೆನು ಮಲ್ತಿಜಿ. ಆಮೇನ್. ಪ್ರಿಯರೇ, ಇನ್ನಿತ ಒಂಜನೆ ವಾಚನ ಯೆರೆಮೀಯ ಸಂಧಿ 25ನೇ ವಾಕ್ಯಲು ಒಂಜೆಡ್ದು ಒರ್ಂಬ ಮುಟ್ಟ ಯಹೂದದ ಅರಸರಾದ ಯೆಶೋಯನ ಮಗೆ ಯೆಹೋಯಾಕೀಮನ ದೊರೆತನದ ಆರಂಭಡು ಯೆಹೋವ ದೇವೆರು ಯೆರೆಮೀಯ ಪ್ರವಾದಿಗು ದೇವೆರ್ನ ಆಲಯಗ್ ಆರಾಧನೆ ಮಲ್ಪೆರೆ ಬರ್ಪುನ ಯಹೂದದ ಪಟ್ಟಣದ ಜನಕುಲೆಗ್ ಯಾಜಕರೆಗ್ಲಗ ಯಾನ್ ಆಜ್ಞಾಪನೆ ಮಲ್ತಿನ ವಾಕ್ಯನನ್ನು ಪನು ಅವೇಟು ಒಂಜನೆಲ್ಲ ಕಮ್ಮಿ ಮಲ್ಪೊಚ್ಚಿ ಬೊಕ ಒಂದೆನ್ನು ಕೇಂದು ಏರು ಅಕ್ಲೆನ ಪಾಪಗ್ ಪಶ್ಚಾತ್ತಾಪ ಆದು ಎಡ್ಡೆ ಜೀವನೆ ಮಲ್ಪೆರ ಅಪಗ ಅಕ್ಲೆನ ಪಾಪಗಾದು ಶಿಕ್ಷೆ ಕೊರಿಯರೆ ಪಂದು ಇತ್ತಿನ ಯೋಚನೆಯನ್ನು ಯಾನು ನನ್ನ ಮಲ್ಪುಜಿ ಪಿರ ಈ ಅಕ್ಲೆಗೆ ಇಂಚಪನು ಯೆಹೋವ ದೇವೆರು ಪಣ್ಣಿನಿಕ್ ನಿಖಿಲು ಕೆಬಿ ಕೊರಾಂದೆ ಕೊರಿತಿನ ನಿಯಮ ಲೆಕ್ಕ ನಡೆಯಂದೆ ನಿಖಿಲು ಕೇನಾಂಜಿಂಡಲ ಅಪಗ ಯಾನು ಕಡಪುಂದಿತ್ತಿನ ಸೇವೆಗೆ ಪ್ರವಾದಿಲಿನ ಪಾತೆರ ಕೇನಿಜಾಂಡ ಸಿಲೋಗ್ ಮಲ್ತಿಲೆಕ್ಕನೆ ಈ ಆಲಯಗ ಮಲ್ಪುವೆ. ಒಂದಿನ ಕೇಂಡಿನ ಯಾಜಕರು ಪ್ರವಾದಿಗಳು ಬೊಕ ಜನಕಲು ಯೆರೆಮೀಯನ ಪತ್ತದು ಪಂಡೆರು ಈ ಸೈಯೋಡು ಈ ಆಲಯಗು ಸಿಲೋಗು ಲೆಕ್ಕನೆ ಆಪುಂಡು ಬೊಕ್ಕ ಈ ಪಟ್ಟಣದ ನಿವಾಸಿಗಳು ನಾಶ ಆಪುಂಡು ಪಂದು ಯೆಹೋವ ದೇವೆರನ ಪುದಡ್ದು ದಾಯಿಗೆ ಇಂಚ ಪ್ರವಚನ ಮಲ್ತ ಪಂದು ಮಾತೆರಳ ಆಯನ ಸುತ್ತ ಮಲ್ತೇರು. ಪ್ರಿಯರೇ, ಮುಲು ದೇವೆರು ಅಪ್ರತ್ಯಕ್ಷರಾದ ಯೆರೆಮೀಯ ಪ್ರವಾದಿ ಮುಖಾಂತರ ಜನಕುಲೆಗ್ ಆರೆನ ವಾಕ್ಯದ ಲೆಕ್ಕ ಬದುಕರೆ ಪಂಡೆರು. ಅಂಚನೆ ಇನ್ನಿತ ರಡ್ಡನೇ ವಾಚನೊಡ್ಲು ಯೇಸು ದೇವೆರು ಮನುಷ್ಯ ರೂಪಡು ಜನಕುಲೆಗ್ ಪ್ರತ್ಯಕ್ಷವಾದ ಪಾತೆರನಲು ಪಾಪದ ಜೀವನ ಬುಡ್ದು ದೇವೆರಿಗೂ ವಿಧೇಯರಾದ ಜೀವಿಪಾಲೆ ಪಂದು ಬೋಧನೆ ಮಲ್ತೇರು. ಆಂಡ ಯೇಸು ಈ ಲೋಕಗ್ ಮನುಷ್ಯ ರೂಪಡು ಬರ್ಪುನ ದುಂಬು ಯೆರೂಸಲೇಮಿನ ಜನಕುಲ ದೇವೆರಿನ ಪಾತೆರ ಕೇನಂದೆ ತಿರಸ್ಕಾರ ಮಲ್ತದು ಎಂಚ ಇತ್ತೆರ ಅಂಚನೆ ಯೇಸು ದೇವೆರನ ಪೊಕ್ಕ ಇತ್ತೆತ ಕಾಲೊಡ್ಲ ಅವೇ ನಡ್ತೊಂದುಂಡು. ನಮ್ಮ ಮಾತೆರಿಗ್ಲ ಯೇಸು ದೇವೆರು ಬೋಡು ದಾಯಕ್ ಪಂಡ ಎನ್ನ ದೇಹದ ಸುಖಗಳನ್ನು ತೀರ್ಪಾಯರೆ ಎಡ್ಡ ಆರೋಗ್ಯ ಕಾದು ಈ ಲೋಕಡು ಮಲ್ಲ ಐಶ್ವರ್ಯದ ಜೀವನ ಮಲ್ಪರೆ ಬೊಕ್ಕ ಹೂವಾಂಡಲ ಹೊಸ ವ್ಯಾಪಾರ ವಾ ಬೇಲೆಡು ಯಶಸ್ವಿ ತಿಕ್ಕರೆ ವಾ ರಾಜಕೀಯದ ಸ್ಥಾನಮಾನ
ಗೆತ್ತೊನೆರೆ ಎಂಕ್ಲೆಗ್ ಏಸು ಬೋಡು ಆಂಡ ಆರೆನ ವಾಕ್ಯದ ಲೆಕ್ಕ ಜೀವನ ಮಲ್ಪರೆ ಬೊಡ್ಚಿ ಒರಿಯೇ ಈ ಸಮಾಜಡ್ ಮಾತಾ ಪಾಪನು ಮಲ್ತೊಂದು ಪಂಡ ದೇವಿರ ವಾಕ್ಯದ ವಿರುದ್ಧ ಜೀವನ ಮಲ್ತೊಂದು ಪ್ರತಿ ಐತರಲ ಚರ್ಚಿಗೂ ಪೋವೊಂದು ಮೋಸ ವಂಚನೆ ಮಲ್ತಿನ ಕಾಸಡು ಒಂತೆ ದಾನ ಧರ್ಮ ಮಲ್ತೊಂದು ಅಂತಿ ಅವೇತ ಒಟ್ಟಿಗೆ ಒಂತೆ ಪುದರ್ ಮಲ್ತೊಂದು ಇತ್ತಂಡಲ್ಲ ವಾ ಚರ್ಚಿದ ಮುಖ್ಯಸ್ಥರಲ ಆವೋಡು ವಾ ನರಮಾಣಿಲ ಆವೋಡು ದಾಲ ತೊಂದರೆ ಇಜ್ಜಿ ಆಂಡ ಅವೇ ವ್ಯಕ್ತಿ ಯೇಸು ದೇವರನ ವಾಕ್ಯನ ಕೇಂದು ಪಾಪದ ಜೀವನ ಬುಡ್ದು ನನ್ನ ಯಾನು ಜೀವಿಪನ ಆಂಡ ಯೇಸು ದೇವರೆಗಾದೇ ಪಂದು ಅಂಚನೆ ಎಡ್ಡೆ ಜೀವನ ಬದುಕರೆ ಪ್ರಯತ್ನ ಮಲ್ಪೆನ ಅಪಗ ಸುರ ಆಪುಂಡು ಆಯನ ಮಿತ್ತು ಬುಡ್ಚಾಂದಿನ ಆರೋಪ ಪಾತೆರ ಆಯೆ ಚರ್ಚ್ ಬಿಡ್ತೆ ಆಯೆ ಪ್ರೊಟೆಸ್ಟೆಂಟ್ ನ್ಯೂ ಲೈಫ್ ಸಿರಿಯನ್ ಆಯೆ ಪ್ರೊಟೆಸ್ಟೆಂಟ್ ಆತೆ ಇತ್ಯಾದಿ ಇತ್ಯಾದಿ. ಪ್ರಿಯರೇ, ಒಂದುವೇ ಘಟನೆ ಯೇಸು ದೇವೆರ್ಲ ಈ ಲೋಕದ ಉಪ್ಪುನಾಗ ಆರೆನ ಬೋಧನೆ ಕೇಂದು ಆಶ್ಚರ್ಯ ಆದ ಇಂಬ್ಯಾಗ ಈ ಬುದ್ಧಿಲ ಈ ಮಲ್ಲ ಕಾರ್ಯನ್ಲ ಮಲ್ಪರೆ ಒಳ್ತುಡ್ದು ಬುದ್ಧಿ ಬತ್ತು ತಿಪ್ಪು ಇಂಬೆ ಆ ಮರತ ಬೇಲೆಯನ ಮಗೆ ಅತ್ತ ಇಂಬೆನ ಅಪ್ಪೆ ಮರಿಯ ಅತ್ತ ಯಾಕೋಬೆ ಯೇಸೋಬೆ ಸಿಮೋನೆ ಯೂದೆ ಇಂಬೆನ ಮೆಗ್ಗ್ಯಾಡ್ದ ಅತ್ತ ಪಂಡ ಪಾತೆರೊಂದು ಆಯನ ಸಂಗತಿಡ್ ಬೇಜಾರಾಯರು. ಪ್ರಿಯರೇ, ಒಂದು ಯೇಸು ದೇವರಿಗಾದ ಮಾತ್ರ ಅತ್ತು ಆರೆನ ವಾಕ್ಯದ ಲೆಕ್ಕ ಏರು ಯೇಸು ಕಾದು ಜೀವಿಪೆರ ಮಾತೆರೆಗಲ ಒಂದುವೇ ಪರಿಸ್ಥಿತಿ ಅಪಂಡ ಇನ್ನಿಯೇ ನಿಖಲು ನಿರ್ಧಾರ ಮಲ್ಪುಲೆ ಯೇಸು ದೇವರೆಗಾದ ಜೀವಿಪೆರೆ ಬೊಕ್ಕ ಅವೇತ ಪ್ರಕಾರ ಸಹಿಸೊನೆರೆ ನಿಖಲು ಮಾತ ತಯಾರು ಉಲ್ಲರ ಸೊಮ್ಮೆಲು.